ವೆಲ್ಕಮ್ ಟು ಅಶ್ವಿನಿ ಕಿಚನ್. ಮಾತ್ರ ನಮಸ್ಕಾರ. ಇನ್ನು ನಮ್ಮ ಅನ್ಪಗ ಒಂಜಿ ಬಿರಿಯಾನಿ ನೆಕ್ ಬೋಡ್ತೀನಿ. ಇಂಗ್ರೀಡಿಯೆಂಟ್ಸ್ 4 ಪಾವು ಬಾಸ್ಮತಿ ರೈಸ್, ಚಿಕನ್ 1.5 kg, ಟೊಮೆಟೊ 3, ನೀರುಳ್ಳಿ 4, ಕಾಯಿ ಮುಂಚಿ, ಪುದೀನ ಕಾಯಿ ಮುಂಚಿ ಒಂಜಿ 15 ಕಾಯಿ ಮುಂಚಿ ನಿಗಲೆ ಖಾರ ಬೇತು ಕೂಡ ಹತ್ತು 15 ಕಾಯಿ ಮುಂಚಿ ಒಂಜಿ ಎಲ್ಯ ಕಟ್ಟ ಪುದೀನ, ಒಂಜಿ ಎಲ್ಯ ಕಟ್ಟ ಕೊತ್ತಂಬರಿ ಸೊಪ್ಪು ನೇನು ಪಾಡ್ದು ಮಿಕ್ಸಿ ಪಾಡ್ದು ಗ್ರೈಂಡ್ ಮಾಡ್ತಿದ್ದೀನಿ. ಶುಂಠಿ ಒಂಜಿ ಮಲ್ಲ ತುಂಡು, 2 ಕಂಡೆ ಬೆಳ್ಳುಳ್ಳಿ, 100 ಗ್ರಾಮ್ಸ್ ಆತು ತುಪ್ಪ, ಚಕ್ಕೆ, ಲವಂಗ, ಮಕ್ಕೊಂದು ಮೊಗ್ಗು, ಏಲಕ್ಕಿ, ಕಸ್ಕಸ್ಕ ಪೂರ ಪಾಡ್ದು ನಾವು ಫ್ರೈ ಮನ್ಪೆರೆ. ಇತ್ತೆ ಮನ್ಪುನ ವಿಧಾನ ಇತ್ತೆ ತುಪ್ಪ ಪಾಡ್ಗ ಇತ್ತೆ ಚಕ್ಕೆ ಲವಂಗ ಒಂದು ಪೂರ ಪಾಡ್ಗಾಯ್ತು. ಇತ್ತೆ ಕೊರಂಟ ದ್ರಾಕ್ಷೆ ಎಲೆ ತೊಚ್ಪೆ ನೆನಪಿಜ್ಜಿ ನೀನು ಪಾಡ್ಗ ನಮ್ಮ ಫ್ರೈ ಮನ್ಪೆರೆ. ಇತ್ತೆ ಸರಿ ಫ್ರೈ ಮನ್ಪು ತುಪ್ಪೋಡು. ಇತ್ತೆ ನೀರುಳ್ಳಿ ಪಾಡ್ಗ ಕೊರಂಟ ದ್ರಾಕ್ಷಿ ನಮ್ಮ ತುಪ್ಪೋಡು ಕಾಯಿ ತೆಪ್ಪೋಡು ಜನ ಕರಂಚುಂಡವು ನೀನು ಫ್ರೈ ಮನ್ಪುಗೈತೆ ನೀರುಳ್ಳಿ ಪಾಡು. ಸರಿ ಫ್ರೈ ಮನ್ಪುಗ ಇತ್ತೆ ಶುಂಠಿ ಬೆಳ್ಳುಳ್ಳಿ ಎಣ್ಣೆ ಕಟ್ಟು ಮಾಡ್ತೀವಲ್ಲ ಪಾಡ್ಗ. ಇತ್ತೆ ಟೊಮೆಟೊ ಎಲ್ಲ ಪಾಡ್ಗ ಕಜ್ಜಿ ವಾಸನ ಫ್ರೈ ಮಾಡ್ತೀವಿ. ಮತ್ತು ಪುದೀನ ಕೊತ್ತಂಬರಿ ಕಾಯಿ ಮುಂಚಿ ಪೇಸ್ಟ್ ಮಾಡಿದ್ರೆ ಐಕೆ ಬಾರ್ದು. ಅರ್ಧ ಚಮಚ ಪೆಪ್ಪರ್, ಎಡ್ಡೆ ಮೆಣಸಿನ ಪುಡಿ ಹಾಕಿ ಶೋಕು ಮಿಕ್ಸ್ ಮಾಡ್ತೀವಿ. ಮತ್ತು ಈ ಚಿಕನ್ಲ ಪಾಡ್ದೆ ಅರ್ಧ ಚಮಚ ಮಂಜಳ ಪುಡಿ. ಇತ್ತೆ ಈ ಟೈಮ್ ನಮ್ಮ ಆರಿ ಪಾಡ್ಗ ಬಾಸ್ಮತಿ ಮತ್ತೆ 1/4 ಕಪ್ಪು ನೀರು ಪಾಡ್ಗ. ಒಂದು ಒಂಜಿಲ ಮುಖಂತ ನೆಟ್ಟ 1/4 ಕಪ್ಪು ದಾತು ಪಾಡ್ಗ. ಇತ್ತೆ ರುಚಿಗೆ ತಕ್ಕ ಉಪ್ಪು. ಇತ್ತೆ ಈ ಟೈಮ್ದು ಕೊರಂಟು ದ್ರಾಕ್ಷಿ ಪೂರ ಪಾಡ್ಗ ಸರಿ ಮಿಕ್ಸ್ ಮನ್ಪುಗ. ಮಿಕ್ಸ್ ಮನ್ಪುಗ ಒಂಜಿ ವಿಸಿಲ್ಲ ಕೊಡ್ಚಿ ಮೆಲ್ಲ ಸುಮ್ಮಂತನೇ ಇತ್ತೆ ಒಂಜಿ ವಿಸಿಲ್ ಆಡು ಒಂಜೇ ವಿಸಿಲ್ ಇತ್ತೆ ವಿಸಿಲ್ ಅಂಡು ಗ್ಯಾಸ್ ಆಫ್ ಮನ್ಪುಗ. ಇತ್ತೆ ಮುಚ್ಚಳ ದಿಪ್ಪುಗ. ಇತ್ತೆ ಶೋಕು ಬೇಯ್ದುಂಡು ಸರ್ವ್ ಮನ್ಪುಗ. ಇತ್ತೆ ರೆಡಿ ಆಯ್ತು ಬಿರಿಯಾನಿ. ಮಸ್ತ್ ಟೇಸ್ಟ್ ಅದುಕೊಂಡು ತುಲೆ ನಿಖುಲ್ ಟ್ರೈ ಮನ್ಪ್ಲೆ. ಓಕೆ ಫ್ರೆಂಡ್ಸ್, ಈ ವಿಡಿಯೋ ನಿಖಲೆ ಇಷ್ಟ ಆಂಡ ಲೈಕ್ ಮನ್ಪ್ಲೆ, ಶೇರ್ ಮನ್ಪ್ಲೆ, ಕಮೆಂಟ್ ಮನ್ಪ್ಲೆ, ಬೊಕ್ಕ ಸಬ್ಸ್ಕ್ರೈಬ್ ಮನ್ಪ್ಲೆ. ನನ್ನದ ವಿಡಿಯೋ ತಿಕ್ಕು ಫ್ರೆಂಡ್ಸ್. ಬಾಯ್ ಫ್ರೆಂಡ್ಸ್.